ಇರುವೈಲು ಮೂಡಬೆಟ್ಟು ಸಿರಿಮುಡಿ ತರವಾಡದ ಬಂಗೇರ ತರವಾಡದ ಇಲ್ಲಡೆಂಕುಲು ಇನ್ನುಲ್ಲ ಅನೇಕ ಜನಕ್ಕುಲೇ ದಾದಾಪುನಂಡ ಈ ಪೊಸ ಇಲ್ಲಿನ ಬನ್ನಾಗ ಈ ಪರ ಇಲ್ಲಡಿ ಎಂಚೆತ್ತನ ಆ ಪರ ಇಲ್ಲದ ವಿಚಾರಧಾರೆ ತೆರಿಪಾರೆ ಜನಕ್ಕುಲೇ ಮರಪುಣೈಕೆ ಈ ಇಲ್ಲಡು ಬಾರಿ ದುಂಬುಡು ಪಂಡ ಸುಮಾರು ವರ್ಷ ದಿಂಚಿರಿ ಹಾಕಲಿ ಈ ಇಲ್ಲಡು ದೆಯ್ಯೋಲಿತ್ತ ಈ ಇಲ್ಲಲ್ಲಿ ದೆಯ್ಯೋಲಿತ್ತ ಇಲ್ಲು ಬದುಕು ಮಾತ ಗಮನ ಕೊರೊಂದು ಜನ ಅಕ್ಲೆ ಕೃಷಿ ಎಡ್ಡ ಕಲಿಯ ಆವಡೊಂದು ಆಸೆ ಎತ್ತಂಡು ಎಡ್ಡ ಮೂರ್ತೆದಾಯ ಆವಡೊಂದು ಆಸೆ ಎತ್ತಂಡು ಕಿದೆಟ್ಟೊಂಜಿ ನಾಲೈನ್ ಬೊರಿಪುನ ಬೋಡು ಎಡೆಡ್ಡೆ ಇರೇ ದಪ್ಪುನ ಇರ್ಲು ಬೋಡು ಇರೇಗ ಇಂಚಿನ ಮಾತೊಂಜಿ ಆಸೆ ಎತ್ತಂಡು ಇತ್ತದ ಮನುಷ್ಯನ ಆಸೆ ಎಂಚಿನ ಅಂದಕೆಂಡ ಒಟ್ಟು ಎಂಚಿನನೇ ಉಪ್ಪಾಡು ಇರೇಗ ಸಾಲನ ಮೂಲನ ಒಂಜಿ ಇಲ್ಲು ಬೋಡು ಪಾಶು ಬೋಡು ನಾಯಿ ಬೋಡು ಪುಚ್ಚೆ ಬೋಡು ಒಂದು ಆ ನಿದ ಇಲ್ಲಾಳ ಅವು ಇಜ್ಜ ನಾನಿದ ಇಲ್ಲಾಳ ಇಂಚಿನ ಎತ್ತುಕೊಂಡ ಒಂದು ಧರ್ಮತ್ತನ ಇರ್ದಾದು ಈ ಈ ಇಲ್ಲಾಲು ಈ ಧರ್ಮ ಈ ಇಲ್ಲಾಲು ದೆಯ್ಯೋಲಿತ್ತ ಈ ಇಲ್ಲಾಲು ಮಾತ ಕುಪ್ಪಿಡ್ದಾಗ್ಲಿತ್ತಿರು ಪಂಜುರ್ಲಿತ್ತಿರು ಕಲ್ಲುಟ್ಟಿತ್ತನು ಒಂಟಿ ಪಂಜುರ್ಲಿತ್ತನು ಒಂಟಿ ಕಲ್ಲುಟ್ಟಿತ್ತನು ಪೊಸಪ್ಪೆತ್ತನು ಮಂತ್ರಜಾವದ ಇಂಚ ಮಾತ ಪೂರ ದೆಯ್ಯೋಲ್ಲ ಈ ಜಾಗಿಡು ಕುಪ್ಪಿಡ್ದಾಗ್ಲಿತ್ತದು ಮುಡಿಪು ಕಟ್ಟೊಂದಿತ್ತನು ಮಾತ ಈ ಈ ಇಲ್ಲಾಲು ಕಟ್ಟೊಂದಿತ್ತೀರಿ ಮೂಲು ದೆಯ್ಯೋಲಿತ್ತ ಎಂಕಲ್ನ ಹಿರಿಯಾಕ್ಲು ಬಾಲದೇರಿ ಒಂಜಾತ ಜನಕ್ಕೂ ಗಂಧ ಮೂಲ್ಯ ಕೊರ್ತುಂಡು ಒಂಜಾತ ಪ್ರಾರ್ಥನೆ ಮಂತ ನಾವು ಫಲಿತ ಈ ಭೂಮಿ ಇಲ್ಲಾಲು ಪನ್ಪುನಂಚಿನ ಉದ್ದೇಶರು ಒಂದೇನು ಮಾತ ಎಡ್ಡೆ ಶೋಕು ಮಾತ ಮಂತದ ಐನನೇ ಐನಂಚಿನ ರೀತಿದ ಒಂಜಿ ಬೇತೆ ರೀತಿ ಆಜಿನಲ್ಲ ಒಂಜಿ ಕಂಬಲು ಕಂಬಲುಪು ಎಡ್ಡೆ ರೀತಿದ ನೆಕ್ ಒಂದು ಮಾತು ಪಾರ್ದು ಪೂರ ವ್ಯವಸ್ಥಿತವಾದ ನಂಗೆ ಮಂತ ನನ್ನ ಉಲಾಯದ ಬೇಲೆಲ್ಲ ಪನಿತ್ ಮಾತ ಮನ್ಪೇರುಂಡಾರ ಪಂತ ಕಾಲಕ್ರಮೇಣ ಅಂಚಾದು ಐಕ್ ಬೋಡದೆ ಆ ಕಾರ್ಯಕ್ರಮ ಮುರ ನಮ್ಮ ಮಂತ ಮೂಲುತೆ ಇನಿ ಮುಲ್ಪಾರ್ದು ದೆಯ್ಯೋಲೇನು ಸಿರಿಮುಡಿ ಚಾವಡಿಡು ನಂಬೊಲಿಗೆ ಮಂತದಾದು ಅಕಲ ಕುಲ್ಲದ ಆಯ್ನ ಹಿಡ್ದು ಬುಕ್ಕ ಕುಟುಂಬ ಸಮೇತ ಬತ್ತದು ಪರ ಇಲ್ಲಿಗೆ ಪೂ ಪಾಡಿನ ಮುಖಾಂತರ ಪರ ಇಲ್ಲಿಗೆ ಒಂಜಿ ಕೃತಜ್ಞತೆ ಸಲ್ಲಿಸೋನ ಮುಖಾಂತರ ಈ ಮೂಲ ಇಲ್ಲನ್ನು ಸ್ಮರಣೆ ಮಂತ ನಾವು ಬಹುಶಃ ಇಂಚ ಪ್ರತಿಯೊರಲ ಮನ್ಪೋಡು ಪನ್ಪು ಇಲ್ಲೊಂದು ಕಾರ್ಯಕ್ರಮ ಎಂಚಿನ ಗಂಡ ಅನೇಕ ಸರ್ತಿ ಈ ಕಾರ್ಯಕ್ರಮ ಏರ್ಲಾ ಮಂತದು ಪನ್ಪು ಒಂಜಿ ದೈವಲು ಪುನಕ ಕೋಡೆಪುಟ ಏತೋ ಕಾಲೋಡು ಈ ಜಾಗೆ ತಿರುವುದು ದೈವಲು ಮುಲ್ಪಾದ ನಮ್ಮ ಅಪ್ಪನ ತುಂದು ಅತ್ತನ ಅಪ್ಪ ಇನಿ ಪರತಾರೆಗಳ ನೀರು ಮಾಯ್ಪೋ ಹೊಸ ತಾರೆಗಳ ನೀರು ಮಾಯ್ಪೋ ಅಪ್ಪ ಇನಿ ಹೊಸ ತಾರೆ ಫಲ ಕೊರಡಂದಿಲ್ಲ ಫಲತಾರೆ ಫಲ ಕೊಡ್ತಂದಿಲ್ಲ ಅಪ್ಪ ಕೋಡೆಮುಟ್ಟ ಇಲ್ಲ ದೈವಾದಿನ ನಮ್ಮದಿತ್ತು ದೈವ ಕುಂದಿತ್ತು ದೈವಲೆ ಈ ಇಲ್ಲನ್ನು ನನ್ನ ಇತ್ತದಿಲ್ಲ ಅವಳು ಈ ಭೂಮಿ ಇರ್ನಾನೆ ಜಾಗೆ ಬನಿತ್ತೆ ಕುಲ್ಲದ ನಂಚದ ಮನೆ ಬದಲ್ತದ ಮಾತ್ರ ಇದೆ ಗತ್ತಂದೆ ಈರ್ನಾನೆ ಜಾಗೆ ಈರ್ನಾನೆ ಈರ್ಲ ಇಡೇಗಳ ಬತ್ತೊಂದು ಪೋಂದು ಅವರೆಲ್ಲ ಬತ್ತೊಂದು ಪೋಂದು ದೃಷ್ಟಿ ಎಂಕ್ಲೆಲ್ಲ ಕಾಪುನಾರು ಈರಿ ಆಯ್ತಾದೆ ಆ ಇಲ್ಲಗದೆ ಈತನಿಟ ಕಾತದ ಇತ್ತನಾರು ಈರಿ ಅಂಡ್ ಆ ಇಲ್ಲು కొంచెం ಕೃತಜ್ಞತೆ ಕೊರ್ಪಣ ಪೂಕೋಡ್ನ ದೇವರು ಚಾವಡಿಗೆ ಪೂಕೋಡ್ಲೆಕಲ್ಲಿ ದೇವರು ಪೂಕೋಡ್ನ ಮುಂದೆ ಆ ಪ್ರಕಾರ ಪುನಗ ಇಲ್ಲಿನ ಎಡ್ಡೆ ರೀತಿ ನಾನು ಬೆಳಗಾದ ಕುಂಬುದಿನ ಈ ಒಂದು ಇಲ್ಲದ ಕೃತಜ್ಞತೆ ಮಾತಾಡಲಿಕ್ಕೆ ಈ ಇಲ್ಲಿನ ಕೊಲ್ಲುವುದು ಎಡ್ಡೆ ಮಂತ್ರಿ ಅದೇ ಕೊಡೊಂಜಿಲ್ಲ ಆಯ್ರ ಕಾರಣ ಆಯ್ರ ಇನ್ನು ದೈವಲಿಗೆ ಆಸೋಗದ ಅದಕ್ಕೆ ಆತನ ನಾನು ಈ ಇಲ್ಲದ ಒಬ್ಬ ಬಾರಿ ಪೊಲ್ಸುದ ಇಲ್ಲ ಬರ್ಬಣ ಸತ್ಯ ಧರ್ಮದ ಇಲ್ಲ ಸತ್ಯ ದೇವಣ್ಣ ಮುಲ್ಪಾರ್ದು ಎಡ್ಡೆ ಜಾಗ ಅನೇಕ ಜಾಗೆಡ್ ಇಲ್ಲ ತೂವಂದೆ ಅರಾರಿ ಬೂರ್ದು ಬೂತ್ ಬಂಗ್ಲಾದಿ ದೀಪದೀರಿ ಜನ ಅದು ಕುಬಲ್ ಸರಿಮಮ್ಮನ ಜನ ಅಂಚಿನಪ್ಪ ನಮ್ಮ ದೈವ ಹೊಲ್ತು ಬೋಣಂದು ಕೇಂದ್ರ ಎಲ್ಲೇ ಎಲ್ಲಿ ಕುಲ್ಲಂದೆಲ್ಲ ಮಲ್ಲ ಮಲ್ಲ ಇಲ್ಲ ಅಡಿಪೋతుంది ಒಂಜಿ ಪೊನ್ನೆಂಚ ಎಡ್ಡೆ ಆನನ ಕೈ ಬರ್ತನ ಅಂಚನೆ ಎಂಕ್ಲೆಲ್ಲ ಖುಷಿ ಇದಾದ ಈ ಇಲ್ಲಿಗೆ ಇಡೀ ಕುಟುಂಬ ಹಿತೈಷಿಲು ಬಂಧುಲು ಮಾತೆರೆಗಳ ಎಡ್ಡೆ ರೀತಿಯಲ್ಲಿ ನಾನು ಕೃತಜ್ಞತೆ ಸಲ್ಲಿಸೋಣ ಆ ಇಲ್ಲಿಗೆ ಇಲ್ಲಿಗೆ ಆ ಇಲ್ಲದ ನನ್ನ ಕುಲ್ಲ ಮಾತ ರೀತಿಯಲ್ಲಿ ಎಡ್ಡೆ ರೀತಿ ಇಲ್ಲಿ ಬೋರ್ಡ್ ಬೋರ್ಡ್ ಅಪ್ಪನ ರೀತಿ ನೀವು ಉಪಯೋಗ ಮಂತೊನಲಿ ಅವೇ ಜಾರು ಜತ್ತಿ ಇಲ್ಲ ಬರ್ತಿ ಇಲ್ಲಗಳ ಕೃತಜ್ಞತೆ ಸಲ್ಲಿಸುವ ನೀನು ಪರ ಇಲ್ಲಗಳ ಏಪಲ ಉಪಕಾರ ಮಂತನೇ ಆತ ನಂಗೆ ಇತ್ತನೇ ಇಂಚಿನೆಲ್ಲ ಆ ಪರತ್ತಿನ ಪೊಸತ್ತಿನ ಜಾತಿ ನೆನೆತ್ತೊಂದು ತೊರಡು ನಾವು ನಿಯಮ ಅದಾದ ಈ ಮೊಟ್ಟಿಗಲ್ಲ ಎದ್ದೆ ಮೊಟ್ಟಿಗಲ್ಲ. ಇನ್ನು ಅನೇಕ ಕುಟುಂಬದಲ್ಲ ಇಂಚಕೇಂಡ ಒರಿಯ ಕೊರಿ ತುಡಿಂಪುನ ಕೋಪವರ್ಪುಣ ಪನ್ನಾಗ ಕೋಪವರ್ಪುಣ ಇಂಚಿನಾಕಲು ಮಾತೆ ಎಪ್ಪಲ ಇಲ್ಲದಲ ಇಪ್ಪೆರಪಲ್ ಇಲ್ಲದವಲ ಎಂಚ ಪುಡ್ಪೊಂಡ ಒಂಜಿ ಕುಟುಂಬ ಪದ್ಧತಿದ ಉಲಾಯಿಡು ಒಂಜಿ ನರಮಾನ್ಯಾಗ ಕೋಪ ಬರಿಯರೆ ಬಲ್ಲಿ ಪನ್ಪುನ ನಿಯಮ ಉಂಡು ಪ್ರತಿ ಒಂಜೆನ್ಲ ಬುದ್ಧಿ ಪನೋಡು ಇನ್ನು ಇಂಚಿನ ಈ ತರವಾಡ್ದ ಇಲ್ಲಡ ಅಂಚಿತ್ತಿನ ಒಂಜಿ ಬೇಲೆಲಾಪ ಒಂಜಿ ಕುಟುಂಬ ಪದ್ಧತಿಡ್ ಎಂಚ ಇಪ್ಪೋಡು ನಮ್ಮ ಪನ್ಪುನ ಅನೇಕ ಜಾಗೆಲೆಡು ಒರಿಯ ಕೊರಿಯರ್ ಒರಿಯನ ಮೋನೆ ತುಂಡು ಒರಿಯ ಗಾಪುಜಿ ಒರಿಯ ಕೊರಿ ಕಂಟಿತೊನ್ನೆ ಇಂಚಿನ ಮಾತ ವಿಚಾರಪ್ಪು ಬಟ್ ಏಪಲ ಕುಟುಂಬದ ಒಂಜಿ ಯಜಮಾನಿ ಆಯ್ನೇ ಆಯೆ ಒಂಜಿ ಕಾರೊಚ್ಚುನ ಗೋಣಿದ ಲೆಕ್ಕ ಪಂಡ ಅತ್ತನಂಜಿ ಮೃದುತ್ವ ಅದು ಪೋಡು ಪ್ರತಿ ಒರಿಲ ಕುಟುಂಬ ಪದ್ಧತಿಡ್ ಇನಿ ಮಾತ ವ್ಯವಸ್ಥಾಪನ ದೃಷ್ಟಿಡ್ ಒಂಜೇ ದಿನ ಸೇರೊಂದು ಮಾತೆರ್ಲ ಬೆನ್ಪುನೆತ ಮುಖಾಂತರ ಒರಿ ಮಿತ್ತುಂತುನೆ ಒರಿ ತಿಂತುಂತುನೆ ಪಾಪದಯ ಬಾಜನ್ ದಿಕ್ಕುನೆ ಮಲ್ಲೈ ಮಂಚೌಡು ಕೊಲ್ಲುನು ಇಂಚಿನ ಮಾತ ಕುಟುಂಬಡು ಮಾತ ಬರ್ರವಲ್ಲಿ ಒವ್ವೇ ಕುಟುಂಬ ಲಾವಾಡು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಏರೇರು ಬೈದಾರೆ ಆ ಬತ್ತನಕಲು ಮಾತ ಪೂರೆರ್ಲ ಒಂಜೇ ಒಂಜೇ ರೀತಿಡ್ ಬೇಲೆ ಮಂತದ್ದು ಬಲಸದು ಉಂಡೊಂದು ರಡ್ಡ ಆ ಬೂಲಿ ಒಂದು ಎತ್ತೊಂದು ಪೋಡು ಪನ್ಪುನವು ನಿಯಮ. ಈ ಇಲ್ಲು ಅನೇಕ ಪಾಠಗಳನ್ನು ಕಲ್ಪೊಂಡು ಈ ಇಲ್ಲನ್ನ ಕಟ್ಟನಾಗ ಎಂಚ ಕಟ್ಟದನ ಕೇಂಡ ದೈವಲ್ನ ತರವಾಡದ ಇಲ್ಲಂದಾಂಡಲ ಇಡೀ ಒಂಜಿ ಅಂಗಲ ಮಂತನು ಯಾನಿಕೆ ಒನ್ನೆ ಇಂಚಿನ ಅಂಗಲ ನೀನು ದೊಂಪಬಾದ ಆಲ್ ಮಂತ ಒಂದುಳ್ಳಿರಿ ಯಾನಿಕೆ ಒನ್ನೆ ದೇವಸ್ಥಾನಪ್ಪು ಕುಟುಂಬದ ಇಲ್ಲುಪ್ಪು ಅತಂದ ಇರೆಗೆ ದೇವಸ್ಥಾನನೇ ಉಪ್ಪು ನಂಗೆ ಇನ್ನು ಮಡಲ್ಗೆ ಕೊರತೆ ಒಂದು ಎಂಚಿನ ಕಷ್ಟ ಆಂಡಲ ಮಲ್ಲ ತಾ ಮಡಲ್ದು ಒಂಜಿ ಮೂಜಿ ತಿಂಗೋಲ 4 ತಿಂಗೋಲು ದಡೆಪಾರ್ದ ಮಡಲ್ದ ದೊಂಪನೆ ಪಾಡಲಿ ಇನಿ ಮಸ್ತದ ಕಡೆ ಎಡೆಡ್ಡೆ ಗುತ್ತದ ಇಲ್ಲೋಲು ಮಾತಲ್ಲ ಈ ಎಡೆಡ್ಡೆ ಗುತ್ತದ ಇಲ್ಲೋಲು ಮಾತ ದಾನ ಎತ್ತಕ್ಕೆ ಹೆನ್ನಾಗ ಅನೇಕ ಜಾಗೆಡು ನೀನು ಮಾತ ಮರತದ ಒಟ್ಟು ಒಂಜಿ ಕಾಂಕ್ರೀಟ್ ಕಟ್ಟಡದ ಲೆಕ್ಕ ಬಹುಶಃ ಒಂದು ಇರೆಗೆ ಬಾಜಿರದ ಕಂಬ ಈ ಕಂಬ ಇಂಚಿನ ಒಂಜಿ 16 ಕಂಬಲು ನೆಟ್ಟು ಬರ್ಪ ಒಂದು ಪೂರ ಇರೆಗೆ ಒಂಜಿ ಒಂಜಿ ನಿಯಮಬದ್ಧವಾದ ಆಯಬದ್ಧವಾದ ಒಂದಿನ ಮಂತನು ಈ ಇಲ್ಲಿಗೆ ಒಂಜಿ ಬಾರಿ ಪೊರ್ಲುದ ಆಯ ಉಂಡು ನೆಕ್ ಅಪ್ಪ ಇರೆಗೆ ನೆಕ್ಕಿತ ಈ ಜಾಗೆಡ್ ಮಾತ ಮೂಲು ಈ ಜಾಗೆದ ಉಪಯೋಗ ಗೊತ್ತು ಪೋಡು ಇಲ್ಲದಿಂಜಾವನ ಒಂಜಿ ನಿಯಮ ಪೊಸ ಕುರಲು ಕಟ್ಟುನಾನಿ ನೆಕ್ ನಮ್ಮ ಇಡೀ ನಾ ದಡ್ಡಲ್ದ ನಾರಡು ಬೊಕ ಬೋಡಾಪನಂಚಿನ ಇಲ್ಲದಿಂಜಾನಾಗ ಕುರಾಲ್ನ ಇಡೆಗೆ ಕಟ್ಟೋಡು ಈ ರಡ್ಡು ಮೇಯ್ಕ್ ಪನ್ಪುನ ನಿಯಮ ಉಂಡು. ಬಹುಶಃ ಒಂದಕ್ಕೊಂಜಿ ಗಂಧದ ಬೊಟ್ಟುಲ ಪಾಡುನಂಚಿನ ನಿಯಮ ಉಪ್ಪುಂಡು. ಇಡೀ ಇಲ್ಲಲೊಂಜಿ 16 ಕಂಬ ನೆಟ್ಟುಂಡು 16 ಕಂಬಲು 16 ಕಂಬಲು ನೆಟ್ಟುಂಡು. ಈ ಅಪ್ಪ ಈ ರೀತಿದ ಒಂಜಿ ಜಾಗೆನ ದಾಯನಿಟ್ಟು ದೀತನಿಗೆ ಎನ್ನಾಗ ಒಂಜಿ ಕುಟುಂಬ ಪದ್ಧತಿ ದಾಪನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತಲ್ಲ ಮೋನೆ ಮೋನೆ ತೂದು ಪಾತೆರಡು ಪಂತ್ಯ ಬಾರ್ದು ಕುಲ್ಲೋಲಿ ಮೂಲಿ ಎದುರು ಕುಲ್ಲೋನುಲಿ ಪಾತೆರನುಲಿ ಚರ್ಚೆ ಮಂತನುಲಿ ಇನಿ ದಾಯಪಂಡ ಒಂಜಿ ಅವಿಭಕ್ತ ಕುಟುಂಬೋಡು ಜನಕ್ಕಳು ಸೇರೊಂದು ಬೇಲವಂತ ಅಂತೀರಿ. ಇನಿ ಇಲ್ಲು ಮಲ್ಲ ಆತನು ಸಂಖ್ಯೆ ಇಲ್ಲಿ ಆತನು ಇತ್ತನ ಇಲ್ಲೆಲ್ಲ ಉಲಾಯಿಗೆ ದೀತಿರತ್ತಂದೆ ಜನಕ್ಕಳಿಗೆ ದುಂಬುದ ಇಲ್ಲಲು ಗುತ್ತದ ಇಲ್ಲುಲು ಇಂಚಿನ ಅಂದಕೆಂಡ ಪಡಿಪಿರೆ ಚಿನ್ನೆ ಚಾವಡಿ ಮುಗಸಲೆ ಮೊರಂಟ ಇದು ಮಾತ್ರ ಇಂಜಿನ ವಿಸ್ತಾರ ಜಾಗತ್ತನು. ಇನಿ ಅನೇಕ ಜಾಗದಲ್ಲಿ ಇಡ್ತೀವಿ ಎಲ್ಲಿಯ ಸಿಟೌಟ್ ಮಾತ್ರ ಬತ್ತನೆ ಕುಲ್ಲಿರತ್ತಂದೆ ಪೂರ್ತಿ ನಮ್ಮನೆಕ್ಕಿದ್ದು ದುಂಬುದ ಕುಟುಂಬಕದ ಚಿಂತನೆ ಇಂಚೊತ್ತನಿಗೆಂಡ ಕುಟುಂಬದ ಉಲಾಯಿತ್ತನಂಚಿನ ಇಲ್ಲಿಡು ವಾಸಾಪುನಯನ ಜಾಗ ಇಲ್ಲಿಯೇ ಕುಲ್ಯರೆ ಬರ್ಪುಣೆಯಾಗಿ ಇರಗ ಮಲಮಲ್ಲ ಕಂಬ ಮಲಮಲ್ಲ ಬುರ್ದು ಬಾಜಿರೋದ ಕಂಬ ಮುಗಸಲೆ ಎಂದಿಯೋ ಅಂತಿರೋದು ದಯಪಂಡ ಪಿದಾಯಿರದ ಬತ್ತನ ಎಂಜಿ ಇಲ್ಲ ಪೊರ್ಲುಡು ಕುಲ್ಲೋಡು ನಂಚಿನ ನಿಯಮಗಳು ಆ ಪ್ರಕಾರ ಇನ್ನು ಕುಟುಂಬದ ಇಲ್ಲದ ಒಂಜಿ ಸಂಪೂರ್ಣ ಕಲ್ಪನೆ ತಿಕ್ಕೆರೆಗೆ ಬೋಡದು ಇಡೀ ಮೆಟ್ಟು ಮೂಜಿ ಮೇಲನಿಟ್ಟು ಇರೆಗೆ ಉತ್ತರ ಪೂರ್ವ ಇರೆಗೆ ದಕ್ಷಿಣ ನಿನ್ನ ಮಾತಾ ದಿಕ್ಕಲ್ನ ಎಂಕುಲ ಇನ್ನು ಓಪನ್ ಮಂತದ್ದು ಆರ್ದೀತೀರಿ ಬೊಕ ವಿಶಾಲವಾಯಿನಂಚಿನ ಜಾಲುಂಡು ನಿನ್ನ ಕೆತ್ತನೆಲು ಮಾತ ಪ್ರತಿ ಒಂಜಿಲ ನನದ ತಲೆಮಾರಿಗೆ ಒಂಜಾತ ಮಹತ್ವಪೂರ್ಣ ವಿಚಾರ ಬರೋಡು ಪನ್ಪುನಂಚಿನ ಉದ್ದೇಶಡು ಒಂಜೊಂಜಿ ಇಂಚು ಇಂಚಿಲ ಇರೆಗೆ ಒಂಜಿ ಆರ್ನ ಸುಂದರ ಪೂಜಾರ್ಲೇನ ಒಂಜಿ ಕನಸ್ತ ಲೆಕ್ಕ ಐನು ಆ ಪ್ರಯತ್ನ ಮಂತದ ಮೊದಲೇನು ಮುಡಿಪು ಮೂಲು ಈ ಮುಡಿಪುನು ದೀಪುನೆಲ್ಲ ಕೆಲವು ಜಾಗೆಯಲ್ಲಿ ನಮ್ಮ ಮುಡಿಪುದ ಮಹತ್ವ ಗೊತ್ತು ಪೂಜಿ ನಂಗೆ ದೇವೇರು ನಂಗೆ ಒಂಜಿ ನಂಬಿರ ದೈವಲುಲ ಒಂಜಿ ದೇವೇರ್ಲ ನಮ್ಮೊಟ್ಟಿಗೆ ಉಂಡು. ಮತ್ತು ಗ್ರಾಮ ದೇವರು ಇತ್ರ ನಮ್ಮ ಜತೆ ಜತೆ ಇಟ್ಟು ವೆಂಕಟರಮಣ ದೇವರು ಉಪ್ಪಿರಿ ಆ ವೆಂಕಟರಮಣ ದೇವರೆಲ್ಲ ನಮ್ಮ ಒಂಜಿ ಸಂಪತ್ತದ ಅಧಿಪತಿ ನಮ್ಮೊಂಜಿ ಆ ದೇವರನ್ನು ಬುರ್ದು ಕೊಲ್ಲುದು ಜಾ ದೇವಲಿಗೆ ಏತು ದೈವಲಿಗೆ ನಡವರಿ ಕೊರ್ತಾನ ಆತನ ಪ್ರೇತಾರಾಧನೆ ಮಂತಾನ ನಾಗಾರಾಧನೆ ಮಂತಾನ ಅಗೇಲ್ ತಂಬಿಲ ಮಂತಾನ ಆಡ ವಾಯಿಲ್ಲಲ್ಲ ವೆಂಕಟರಮಣ ದೇವರನ್ನು ಮರತು ದೇರ್ಲ ಕುಲ್ಲೀಜೀರಿ ದಯಪಂಡ ವೆಂಕಟರಮಣ ದೇವರು ಪಂಡ ಆತನಂಕ ಪ್ರೀತಿ ಮೂಲೊಂಜಿ ದೇವರಿಗೆ ಉನ್ನತ ಸ್ಥಾನ ಕೊರ್ಪಣ ದೃಷ್ಟಿಡು ಬಾರಿ ಪೊರ್ಲುಡು ಐಕಂದೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಜಾಗಿನಲ ನೀವು ನಾನು ದೈವಲಿಗೆ ಏಪಲ ಆರತಿ ದಿರ್ಪುಣಂಚಿನ ನಿಯಮಜ್ಜಿ ಇತ್ತ ಓಡೆ ಮುಟ್ಟ ಪಂಡ ದೈವಲಿಗೆ ಪೊಂಜನಕಲ ಆರತಿ ದಿರ್ಪುಣ ಕ್ರಮ ಶುರುವಾತನು ಕೆಲವು ಜಾಗೆಲೆಡಿ ಇರೇಗ ಚಾಕಿರಿದಾಕಲ ಆರತಿ ದಿರ್ಪಿರು ನೆನಪುದಿಲೆ ದೈವಾರಾಧನೆಡು ಧೂಪ ಮಾತ್ರ ಇಂಚಿತನ ಇಂಚಿತನ ಧೂಪದ ಬಟ್ಟಲ್ರಿ ಎರಡು ಸರ್ತಿ ಧೂಪ ಮಾತ ನೆಕ್ಕ ಪತ್ತುವಿರಿ ಪತ್ತುವಿರು ಪೂರಲ ಒಂಜಿ ರೀತಿದ ಕ್ರಮಬದ್ಧ ಇತ ಇಂಚಿತ್ತನ ಈ ರೀತಿದ ಒಂಜೊಂಜಿ ಪುದರ್ಲೇನು ನೆಟ್ ಪ್ರತಿ ಒಂಜಿ ಎಟ್ಲ ದೀತ ನಮ ಇನಿ ದಾಯಗ ದೀತ ಅಂದಕೇಂಡ ಅವು ಜನಕ್ಕುಲೆಗ್ ನನದುಂಬುದ ತಲೆಮಾರುಗ ವಾ ದೈವ ಅವೆಂಚ ಇಪ್ಪೋಡು ಪನ್ಪುನಂಚಿನ ಒಂಜಿ ವಿಚಾರ ಅರ್ಥ ಇರಬಾರ್ದು ಮಾತ ಧರ್ಮದೈವಲು ಕೊಲ್ಲುದನಂಚಿನ ಒಂಜಿ ಒಂಜಿ ಜಾಗೆ ಒರ್ತೋಡು ಒಂಜಿ ದಿನ ಮುಲ್ಪ ಅಕ್ಲಿನ ಮುಡಿಪು ಅಗೇಲು ಕಾಲಾದಿ ಭೋಗಲು ನಡಪುವ ಪೊಕ್ಕ ಇರೆಗ್ ನಾಗಾರಾಧನೆ ನಡಪುಂಡು ಇರೆಗ್ ಕಾಲ ಕಾಲಗು ಪರ್ಬ ಪೊಸಾರಿ ಉನ್ಪುನ ಪುದ್ವಾರ ಉನ್ಪುನ ಈತ ದೈವಲ್ಲ ಆ ಇಲ್ಲಲಿತ್ತ ಎಲ್ಲಿಯ ಜಾಗಲಿ ಬಲಸೇರೆ ಐಕ ನೆಕ್ ಮಾತ ಕಷ್ಟ ಆಪುಂಡು ಇಂದು ಪಂಡದು ಅರ್ನೊಂಜಿ ಸುಂದರನ್ನೇ ಮಾತಿರೆಲ್ಲ ಒಟ್ಟು ಮಂತ್ ಪನ್ಪುಂಡು ಮಾತ ಈತ ದೈವಲೆಗಲ ಅಲ್ಪನೆ ವ್ಯವಸ್ಥೆ ಇತ್ತು ಒಂಚೂರು ಐದು ಬುಕ್ಕ ಇಡೀ ಬನ್ನಾಗ ಮಾತ್ರ ಕೆಲವು ದಿನ ಅಪಗತ ಕಾಲಕ್ರಮ ಆ ಕಾಲದ ಜೀವನಾನುಭವಕ್ಕೂ ಸರಿಯಾಯಿನಂಚಿನ ಕರ್ಬದ ಮಾತೈತ್ರ ನನ್ನ ಮೂಲು ಬನ್ನಾಗ ಪೂರ್ತಿ ಇರೆಗೆ ಮಾತ ಸಂಕೊಲೆಲು ಪೂರ್ತಿ ದಾಲಾದ ಈತ ಮಾತ ಕಾರ್ಯಕ್ರಮ ಆವಡು ನನ್ನ ಮೂಲು ಓಲ್ಲ ಬಲಿಮ್ಮೆ ಮೂಲು ಪ್ರೇತೋಚ್ಚಾಟನೆ ಮೂಲು ಅಘೋರ ಹೋಮ ಮೂಲು ಮೃತ್ಯುಂಜಯ ಹೋಮ ಇಂಚಿನ ಇರೆಗೆ ಓಲ ಅನಗತ್ಯವಾಯಿನ ಬೇಲೇನೆ ಆತಜಿ ಯಾನು ಕುಟುಂಬೋಡು ಮಾತೆರಡಲ ಪನ್ಪು ನಿಂಚಿನಂದ್ಕೇಂಡ ದೆಯ್ಯೋದ ಬೇಲೆ ಮನ್ಪುನಾಗ ಅನಗತ್ಯ ಖರ್ಚಿನ ಮನ್ಪೂರ್ಚಿ ನಮ್ಮ ದೆಯ್ಯೋದ ಗ್ರಾಮದ ದೆಯ್ಯೋಗಳ ಗ್ರಾಮದ ದೇವರುಗಳೊಂಜಿ ಕಾಣಿಕೆ ಬಾರ್ದು ಹಿರಿಯಾಕ್ಲೇನು ನೆನೆತ್ತದು ನಿಕ್ಲು ಬೇಲೆ ಮುಂದುವರ್ತೊಂದು ಪೋಲಿ ಕೈಟಿತ್ತನ ಕಾಸಡು ಸಾಲ ಮೂಲ ಮಂತ ಮನ್ಪೂರ್ಚಿ ಇಂಜಿಂಕ್ಲು ಪನ್ಪು ಓಲ ಇತ್ತ ಇನಿ ಓಡೆ ಮುಟ್ಟ ಆತನಿಗೆ ಎನ್ನಾಗ ಕುಟುಂಬದ ಜವಾಬ್ದಾರಿ ಕುಟುಂಬದ ಕಂಟ್ರೋಲು ಒಂಜಿ ದರ್ಶನದಾಯನ ಕೈಟ್ಟು ಪಾರಿದಾಯನ ಕೈಟ್ಟು ಆತನು ಕುಟುಂಬಡು ಒಂದು ಯಜಮಾನಿ ತೀರ್ಮಾನದೆತ್ತೊನ್ನ ಯಜಮಾನಿ ಪನ್ಪುನ ನಿಯಮತ್ತನು ಇನಿ ಅಂಚಿನಲ್ಪ ಇನಿ ಏರ ನಮ್ಮ ಪಾರಿ ಯಾನ್ ದಯದೀದ್ ಪನ್ಪೆ ಕುಟುಂಬದ ಹಿಡಿತೋನು ದರ್ಶನದ ಪಾರಿದ ಕೊರಡಿ ಕುಟುಂಬದ ಹಿಡಿತ ಕುಟುಂಬದ ಆಡನೇ ಒಪ್ಪಾಡು ಯಜಮಾನಿಯಡ ಒಪ್ಪಾಡು ಯಜಮಾನಿ ಕಟ್ ಮಂತನಂಚಿನ ಕಟ್ಟಿಗೆ ಸರಿಯಾದ ನಡತುಂತೋನ್ಲಿ ಒಂಜಿ ಕುಟುಂಬ ಪದ್ಧತಿ ಬನ್ನಾಗ ಎಲ್ಲೆಲ್ಲೆ ಪೊಡಿ ಜೋಕ್ಲೇನು ಆ ಬೇಲೆ ತಲ್ಪ ಸೇರ್ತಾವನ್ಲಿ ಒಂಜಿ ಪ್ರತಿ ಒರಿಯಾಗಲ ನಿಷ್ಠೆ ಕರ್ಮ ಎಂಚ ಉಪ್ಪೋಡು ದೈವಾರಾಧನೆಯನ್ನು ಮನ್ಪೊಲ್ಲೆ ನೇನು ನಿಕ್ಲಪ ನೇನು ಬುರ್ದು ಇಂಚಿನ ಈತ ಕಲೆಕಾರ್ನಿಕದ ದೈವೋಲು ಇಪ್ಪುನಗಲ ನೇನು ಬುರ್ದು ಒವ್ವೋ ಒಂಜಿ ಮಂತ್ರವಾದಿ ಸ್ವಾಮಿ ದರ್ಶನದಡೆ ಅಡೆ ಇಡೆ ಪೋದು ಮಂಗೆ ಮನ್ಪೋ ನಿಕ್ಲ ಹಾಲ ಹೊರ್ಚು ಏರ್ಲ ಒಂದು ಏನು ಮುಕ್ಲೇ ಪಣ್ಣದ ಮುಕ್ಲು ಈ ಕುಟುಂಬ ಇಕ್ಕ ಸೆಟ್ ಆದಾತನು ತಿಕ್ಕನಡೆ ಪೋಯ್ ನಮ್ಮ ಕಲ್ಲುಟ್ಟಿಗೆ ನಮ್ಮ ಪಂಜುರ್ಲಿ ನಮ್ಮ ಕುಪ್ಪಿಟ್ಟಿದಾಗ ತ್ರಾಣಜ್ಜ ನಮ್ಮನ್ನು ಕಾಪುನ ಶಕ್ತಿ ಇಜ್ಜ ಅಂತ ಕೇಳಿ ನಾನು ಐದಾದ ಪ್ರತಿ ಒಂಜಿ ವಿಷಯ ಅಲ್ಲ ಒಂಜಿ ಕುಟುಂಬ ಪದ್ಧತಿದ ಪ್ರಕಾರ ಮಾತೆರ್ಲ ಬೊಲ್ಪುಗು ಇಂಜಿ ದಿನ ತೀರ್ಮಾನ ಆ ಮಂತದ್ದು ಆನಿ ಮುಡಿಪುಗಟ್ಟುನೆ ಬೇತೆ ಬೇತೆ ನಿಯಮಲು ಮಧ್ಯಾಹ್ನ ಇರೆ ಮೂಜಿ ಗಂಟೆಗೆ ಒಟ್ಟೆ ಬಂಟೆ ಆಪುಂಡು ಏಳು ಏಳರ ಗಂಟೆಗೆ ಬಲಸದ ಆಪುಂಡು ಎನ್ಮೂರು ಮೂವಂಟಿ ರಾವುಗು ಬಲಸ್ದ ಆಪುಂಡು ಒಂಜಿ ಪತ್ತು ಪತ್ತು ಒಂಜಿ ಪತ್ತು ಮರೆ 10 ಗಂಟೆನ ಪ್ರೇತೋಲೆ ಬಲಸ್ದ ಆಪುಂಡು ఎందుకంటే ಒಟ್ಟಿಗೆ ಉಂಡುದು ಪತ್ತದು ಪೋದು ಸಂತೋಷಡು ಇನ್ಮಂತಲೇ ಕಲಿ ಕೇಪುಲು ಇಂಚಿನ ಮಾತ ದಿಲೆ ಪ್ರಾಕೃತಿಕ ವಸ್ತುನೆ ದಿಲೆ ಒಟ್ಟು ಅನಗತ್ಯ ಖರ್ಚಿ ಖಂಡಿತ ಮನ್ಪೊರ್ಚಿ ಎಂಚಿನ ಲಾವಡು ಕುಟುಂಬಡು ಯಜಮಾನಿಯನ ತೀರ್ಮಾನ ಅಂತಿಮ ಆದುಪ್ಪಾಡು ಇನಿ ದರ್ಶನದಕ್ಲು ದಾದ ಮನ್ಪೇರಿಕೆ ಎನ್ನಾಗ ಪ್ರತಿ ಒರಿಯಾಗಲ ಭಯ ಪೋಡಿಪೋಡು ಇನಿ ಮಾತದಿಕ್ಕೆಲ್ಲ ಪೋಯಿ ಪೆಟ್ಟಿಗೆ ಜನಕ್ಕಲೇನು ಒಂಜಿ ಮೈಂಡ್ ಸುರೂಕು ಮಾನಸಿಕವಾದ ಸೋಪ ಬೇರೆ ಈಗ ನೆನಪು ದರ್ಶನದಾಡೆ ಪೋಯಿ ಪೋಲಿ ಒಂದು ಜ್ಯೋತಿಷ ಅಡೆ ಸುರೂಪ್ ಅನ್ಪೆ ನಿನ್ನ ಪ್ರೇತ ನಿಕ್ಲನ ಭೂತದ ಇಟ್ಟು ಪ್ರೇತ ಉಂಡು ಬಾಯಿಗೆ ನೀರು ಜಂದೆ ಸಾಯ್ತದನು ನಿಕ್ಲನ ಅವ ಅಂಚಾತನು ಇಂದು ಇಂಚಾತನು ನಿಕ್ಲೆ ಮಾಟ ಬಂತೀರಿ ನಿಕ್ಲನ ದೈವಲೇನು ಬಂಧ ನೋಡ್ದೀತೀರಿ ನಿಕ್ಲ ಇಂದು ಮಾತ ಸುಳ್ಳು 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 ಎಂದು ಇಂಚಿತ್ತನ ದೈವಲು ಈತ ಕಲಕಾರ್ನಿಕದ ದೈವಲು ಇಂಚಿತ್ತನ ಕುಪ್ಪೆಟ್ಟದಾಗಲೇ ಪಂಜುರ್ಲಿ ಒಂಟಿ ಪಂಜುರ್ಲಿ ಇಂಚಿನ ಜುಮಾದಿ ಮನ್ನಡಿತನ ಜುಮಾದಿ ಮಾತೆಪ್ಪನ ಮೂಲುಂದತ್ತು ಇಂಚಿನ ಪ್ರತಿ ಕುಟುಂಬ ಉಂಡು ಸಾಧ್ಯ ಉಂಡ ಅಂತ ಕೇಳನೆ ಸುರೂಕು ಅಕಲ್ ಮನ್ಪುನ ಬೇಲೆ ಈತ ದುಂಬುದ ನಮ್ಮ ಕುಟುಂಬದ ಹಿರಿಯಾಕಲ್ ದಾದ ಮಂತು ಅಂತೀರಿ ಮನಸ್ಸಿಗೆ ಧೈರ್ಯ ತಿಂಜ ಹೊಂದಿತ್ತೀರಿ ಮನಸ್ಸಿಗೆ ಧೈರ್ಯ ತುಂಬ ಹೊಂದಿತ್ತೀರಿ ಅಕಲ್ ಅಕಲ್ ದಾದ ಪಂಡ ಹಿರಿಯಗೆ ಇಂಚೆಂಚ ನಮ್ಮ ಒಗ್ಗಟ್ಟಾವಡು ನಮ್ಮ ಪ್ರೀತಿ ಡುಪ್ಪೋಡು ನಮ್ಮ ಮಾತ ಕೋಪ ಇತ್ತು ನನ್ನ ಬುರ್ದುಕೊಲೊಲ್ಲೆ ನಮ್ಮ ಇಂಚಿನಾನೆ ಅಗೇಲ್ ಪಾಡ್ಗ ತಂಬಿಲ ಪಾಡ್ ಇನಿ ಅಂಚಿನ ಒಮ್ಮತ ಓಲ್ ಬರ್ಪುಂಡು ಒಮ್ಮತ ದಾಯ ಬರ್ಪುಜಿಗೆ ಎನ್ನಾಗ ಜನಕುಲಿಗೆ ಜನಕುಲು ಪ್ರತಿಯೊಂದು ಎಲ್ಲ ಹಿರಿಯಗೆ ಹಿರಿಯಗೆ ಮೂಜಿನೇ ವ್ಯಕ್ತಿ ನಮ್ಮನ್ನು ಕಂಟ್ರೋಲ್ ಮನ್ಪುಯಿ ಒಂಜಿ ಇಲ್ಲಂದು ಬಣ್ಣಾಗ ದಾದಾಪುರ ಬಣ್ಣಾಗ ದುಂಬುದ ಕಾಲೋಡು ಮಾತ ಭಾರಿ ಒಂಜಿ ಪುಣ್ಯದ ಬೇಲೆಂಜಿನ ಪಂಡ ಯಜಮಾನಿ ಮಾತ ಒಂಚೂರು ಜೋರು ಉಪ್ಪೇರಿ ಆಂಡ ಯಜಮಾನಿನ ಬೊಡೆದಿ ಕೆಲವು ಸರ್ತಿ ಅನೇಕ ಸರ್ತಿ ಯಜಮಾನಿಯ ಗೊತ್ತು ಜಂದೆ ಪಿರವದ ಬಾಗಿಲ್ದೆ ಅನೇಕ ಇಲ್ಲದ ಕುಟುಂಬಗಳಿಗೆ ಮಾತ ಅರಿ ತಾರಾಯಿ ಪೇರಿ ಮತ್ತು ಕುರ್ತನಲ್ಲ ಉಂಡು ಈ ಇಲ್ಲಲ್ಲ ಅಂಚಿನ ಒಂಜಿ ಕಲೆ ಉಂಡು ಪುಣ್ಯ ಈ ಇಲ್ಲಲ್ಲ ಒಂಜಿ ಅಂಚಿನ ಕಲೆ ಉಂಡು ತುಲೆ ಈತ್ ಪೊರ್ತು ಇನ್ನಿಂದತ್ತು ಎಂಕುಲು ಮುಲ್ಪ ಬೇಲೆ ಮಂತ್ರಿ ದಿಂಚಿ ತೂಪ ಇಡೀ ನೇಟ್ರಿ ಇರೆಗೆ ಈ ಮುಲ್ಪದ ಸುತ್ತಮುತ್ತ ಇತ್ತಿನ ಇತೇಚಿಲು ಬಂಧುಲು ಮುಲ್ ಬೇಲೆ ಮಂತನಾಕಲು ಮಾತ ಒಂಜಿ ಕುಟುಂಬದಲಕ ಈ ಇಲ್ಲದಲ್ಲ ಒಡನಾಟ ಬೊಕ ಈ ಇಲ್ಲಲ್ಲ ಇರೆಗೆ ದಿನೋಲ ಇರೆಗೆ ಎಂಕ್ಲೆ ಬನ್ನಾಗ ಒಂಜಿ ವನಸ್ಸು ಭಾರಿ ರುಚಿತ್ತ ಒಂಜಿ ವನಸ್ಸು ಬಂತು ಕೊರೊಂತೀನಿ ಸಾಂತ್ರ ಬುಡದಿ ಬೊಕ ಇರೆಗೆ ಎರೆ ಬತ್ತಲ್ಲ ಒಂಜಿ ಬಾಜೇಲು ಸರ್ಬತ್ ನೀರು ಏತ್ ಪೊರ್ತುಗೆ ಬರಾಡಿ ಮಾತೆರ್ಲ ಮೂಲ ಒಂಜಿ ಉನ್ಪೇರು ಮುಲ್ ಜನ ತತ್ತು ಈಜಿ ಇನಿಲ ತಪ್ಪುಜಿ ನನಲ ತಪ್ಪುಜಿ ಅವು ಈ ಇಲ್ಲದಕ್ಲು ಮಂತನಂಚಿನ ಪುಣ್ಯದ ಬೇಲೆ ಐರ್ದಾದ ಈತ ಪೊರ್ಲುದೊಂಜಿ ಮಾತಲ್ಲ ಬೋಡು ಬೋಡು ಅಪ್ಲೆಕ್ಕ ಸಮಯಕ್ಕೂ ಸರಿಯಾದ ಆಂಡ್ರಿ ಎಡ್ಡೆ ಮೂರ್ತಿ ಆಪಿದ್ದು ನೀಲ್ಲಲ್ಲಿ ಎಡ್ಡೆ ಕಲಿ ಕಲಿ ಬೆಲ್ಲ ಕೃಷಿ ತಾ ಮಾತು ಮಾತ ಒಟ್ಟು ಒಂಜಿ ಶ್ರಮಜೀವಿಲು ಬೆನ್ಪುನಂಚಿನ ನೆತ್ತೆರ್ನ ಬೆಗರ್ ಮಂತದು ಬೆನ್ನೊಂದಿತ್ತೀರಿ ಅಕಲು ಅಕಲು ಏಪಲ ಇಡೀ ದಿನ ಬೊಲ್ಪುಲ್ ಅಕ್ಕದ ಇಂಚಿನ ಅಕಲು ಮತ್ತು ದುಂಬುದಾಕಲು ಇತ್ತ ದಾನೆ ಹತ್ರ ಕಂಡ ಜನಕ್ಲೆಗೆ ಬೇಲೆಲಂಡು ಕಾಸುಲಂಡು ಪುರ್ಸೊತ್ತುಲು ಐರ್ದಾದ ಬೊಲ್ಪುಲ್ ಅಕ್ಕದು ಬಲಿಮೆಗೆ ಪೋಪುನೆತ್ತಂದೆ ಮಂತ್ರಾವತಿದಾಯನ ನಾಡೊಂದುಲ ದರ್ಶನದಾಯನ ನಾಡೊಂದು ಪೋಪುನೆತ್ತಂದೆ ಆಗಿದಲ್ಲ ಬೇತೆ ಇಜ್ಜಿ ಆಗುತ್ತೆ ಬೊಲ್ಪುಗು ಬಜಕ್ರಾಯೋಡು ಕಿದೆತ್ತಡಿಕಾವಡು ಬೊರಿಯೋಡು ಕಂಡದಪ್ಪೋಡು ಎಲ್ಲ ಉಂದು ಬರ್ಪುಂಡು ಕೊಯ್ಯೋಡು ತುಕಾಯನ ಬಾಯಿಡು ಓಲಂಡಲ ಉಂಡು ಓಲಂಡ ಕೇನ್ಲೆಗೆ ಆಡ ಇತ್ತೆ ಕೇಂಡ ಈತೆ ಕತೆ ಆ ಕಟ್ಟೆ ಆ ಕಟ್ಟೆ ಪೋಯೆ ಈ ಕಟ್ಟೆ ಪೋಯೆ ಅಡಿ ಗೌಮಂತೆ ಎಂಕಲ್ನ ಮಾಟದಿತ್ತನು ನಾರಾಯಣ ಬಲಿಯಾಂಡು ಮೃತ್ಯುಂಜಯ ಮಂತೆ ಬಟ್ರೆಗೈತಡೆ ಪೋಂಡು ಅಲ್ತೊಂಜಿ ಚೀಟು ಬಣದು ಬತ್ತನು ದರ್ಶನದಾಯನ ಪೋಂಡು ಅಲ್ತೊಂಜಿ ಚೀಟು ಬತ್ತೊಂದು ಬತ್ತನು ಪೂರ ದಿಕ್ಕಲ ಚೀಟು ಬತ್ತೊಂದು ಬತ್ತದು ತಿಕ್ಕನ ಸೊಸೈಟಿ ಸಾಲ ಮಂತದ ಇರೇಗ ಇಂಚಿನ ಇರೇಗ ದರ್ಶನದಾಯಕ ತಿನ್ಪವನ್ಲ ಪಾರಿದಾಯಕಲ ಬಟ್ರೆಗೆ ವೈದಿಕಾಗ ತಿನ್ಪವನ ಬೇಲಾತನ ತಂದೆ ಯಾನಿಗೆ ದಾಯಗೆ ಈ ರೀತಿ ಆಲಾನಂದ ಎಂಕ್ಲೆ ಗೊತ್ತು ತುಳುನಾಡದ ದೈವೋಡು ಓಲ್ಲ ಆ ಒಂಜಿ ಕುಪ್ಪಿಟ್ಟಿದಕ್ಲಿನ ಕಲ್ಲುಟ್ಟಿ ನೆಂತನ ದಾಲ ಕಲ್ ಪಂಜುಲ್ ನೆನೆತನ ರಾವು ನೆನೆತನ ವಾನಮ್ನಿದ ಸಮಸ್ಯೆ ಇಲ್ಲ ಇರ್ದಾದು ಸೋತು ಚೇರಿರಲ್ಲ ಎಂಚಿನಲ ಅವಡು ಸಾಲ ಮೂಲ ಮಂತು ಕುಟುಂಬದಲ್ಲಿ ಕಟ್ಟು ಅವೇ ದೈವಲು ಕಟ್ಟಬ ನಮ್ಮ ಮನಸ್ಸು ನಮ್ಮ ಭಾವನೆ ನಮ್ಮನ ಉದ್ದೇಶಗಳು ಸರಿ ಇತ್ತಂದಾಂಡ ಪೂರ ಹಿರಿಯಾಕ್ಲು ಮಂತನ ಅಂಚಿನ ಎಡ್ಡೆತನ ಇತ್ತಂದಾಂಡ ನೇನುತ್ತೆ ದೈವಲು ಕಟ್ಟದನೇ ಇಲ್ಲ ಈ ದೈವಲು ಎಂಕ್ಲೆ ಕೊಂಚ ಇಲ್ಲು ಬೋಡಮ್ಮ ಅಂತ ಕಟ್ಟಿ ತಂದು ಮಾತೆರೆಲ್ಲ ಒಟ್ಟುಬಾರ್ದು ದೈವಲು ದೆತೊನ್ನ ಇಲ್ಲಂದು ಇತ್ತನ ಉಂಡು ಏರನೆಲ್ಲ ಶ್ರಮ ಇರ್ದಾದು ಮುಲ್ಪಾರ್ದಿರೆ ಕೊಂಜಿ ಇರೆಗೆ ಭೂಮಿಗೆ ಕೈ ಮುಗಿದು ಕುಟ್ಟಿ ಹಾಕದು ಕುಟ್ಟಿ ಹಾಕದು ನೆಕ್ ಇರೆಗೆ ಆದು ಇಲ್ಲೊಕ್ಕೆಲಾದು ಇನ್ನು ಇತ್ತ ಮುಟ್ಟಲ್ಲ ಇರೆ ಇತ್ತ ಮುಟ್ಟಲ್ಲ ಇರೆ ಇರೆಗೆ ನೆಟ್ ಒಂಜೇ ಒಂಜಿ ದಿನ ಸಮಯದ ಒಂಜಿ ತೊಂದರೆ ವ್ಯತ್ಯಾಸಲ ಒಂಜಿ ಆವಂದನಂಚಿನ ಜಾಗ ಒಂಜಿ ಚೂರು ಒಂಜಿ ದೀಡ್ನ ದಿನೊಟ್ಟು ಕೊರತೆ ಆಡಿ ಆತನ ಭತ್ತದ ನಕ್ಲೆ ಒಣಸು ತೆನಸರು ಕೊರತೆ ಆದುಪ್ಪು ದಾಲೊಂಜಿ ಆದುಪ್ಪು ಅಂದ್ವಾನೆ ಬಾರಿ ಪೊರ್ಲುಡ ಆ ಬೇಲೇನು ಬಾರಿ ಪೊರ್ಲುಡ ಏನು ಮಂತೊಂದು ಎಡ್ಡೆ ರೀತಿ ಆತನಂಚಿನೊಂಜಿ ಇಲ್ಲು ಎಂದು ಪನ್ನ ಸುಂದರಣ್ಣ ಎಂಕಲ್ಟ ಸುರುಕು ಎಂಕ್ಲೆ ಒಂಜಿ ಪೊರ್ಲುದ ಇಲ್ಲ ಆವಡು ಒಂಚೆ ಇಲ್ಲ ಆವಡನ್ನು ಪನ್ನಗ ಪನ್ನಗಲ ನಮ್ಮ ಇರಿಗೆ ಆಯಬದ್ಧವಾದ ಪಾಡ್ದು ನೀನು ನೀಕು ನಮ್ಮನೆ ಎಂಚಿನ ಚಂದ್ರಾಸ್ ಪೂಜಾರ್ಲು ಒಂದು ಕಿನ್ನಿಗೋಲಿಡು engineering R B ಮಂತ್ರಂಚಿನ ಎಡ್ಡೆ ಆರ್ನ ಆರೊಂಜಿನಕ್ಕೆ ಪೊರ್ಲುದ ವಿನ್ಯಾಸೋಲೇನು ಮಾತ ಮಂತು ಕೊರಿಯರಾರು ಚಂದ್ರಾಸೀರನ್ ಐದು ಬುಕ್ ಆ ಪ್ರಕಾರ ಮಾಣಿಕ್ಯ ಕನ್ಸ್ಟ್ರಕ್ಷನ್ ಅಂದು ನಮ್ಮನೆ ಅಖಿಲೇಶ್ ಶೆಟ್ಟಿ ಹುಡುಗಿ ನನ್ನ ಬಗ್ಗೆ ಒಂಜಿ ಜವಾಬ್ದಾರಿ ತೊಂಡೆ ಎಂಕಲ್ಡ ಪನ್ನಗಲಾರೆ ಒಂಜಿ ನೇನು ಸಂಪೂರ್ಣ ಜವಾಬ್ದಾರಿ ತೊಂಡು ಅಂಡ ಈಗ ನಂಗೆ ಭಾರಿ ಪೋಲ್ದ ಶ್ರಮ ಇಂಜಿನ ಮಂಡ ಮೂಲ ಐತೆ ಎನ್ನ ಎನ್ನಟ್ಟಿಗೆ ಎನ್ನ ಆತ್ಮೀಯರು ಉಳ್ಳೇರು ಆತ್ಮೀಯರು ಉಳ್ಳೇರು ಮುಗ್ಳು ಕೈ ತಾಳ್ತಾನೆ ಇದ್ದೆ ಮೂಜಿ ಜನ ಈ ಭಾರಿ ಪೊರ್ಲುಡು ಸತ್ಯವನ್ಪೆ ಒಂಜಿ ಸಮಯಕ್ಕೂ ಸರಿಯಾದ ಇಲ್ಲಿ ಆದಿತ್ತಂದಾಂಡ ಐಟೊಂಜಿ ಸಮಯ ಅಂತ ಒಂದೇ ಶ್ರಮ ಕೊಡ್ತೀರಿ ಪೊರ್ಲುದ ಬೇಲೇನು ಮಂತ ಬಂತೀರಿ ಇದು ಎಂಕ್ಲೆಗೆಲ್ಲ ಬೇತ ಇಲ್ಲಿ ತೆತ್ತೊನ್ನಾಗ ಎಂಕ್ಲೆಗೆ ಒಂಜಿ ಇರುವ ಇಲ್ಡು ಒಂಜಿ ಟೀಮ್ ಉಂಡು ಎಂಕ್ಲೇನು ಕೈ ಬಿಡು ಅಂದು ಒಂಜಿ ಆತ ಮಸ್ತ್ ಜನ ಕೊಡ್ಲಿರಿ ಅವ್ರು ರಾತ್ರಿ ಪಗಲ್ ಮಂತದ ಆ ಬೇಲೆಯಲ್ಲಿ ಮತ್ತೆ ಮಂತೀರಿ ಮಿತ್ತಲವ್ರು ಇಲ್ಲೇರಿ ಮತ್ತು ಮುಕ್ಲೇನು ಮಾತ ನಮ್ಮ ನಮ್ಮ ದಾಯ ದಾಯ ಅನ್ಕಿವನ್ನೆ ಪಂಡ ಈ ಕೃತಜ್ಞತೆ ಮನುಷ್ಯರು ಬೋಡಾಬು ಈ ಇಲ್ಲನ ಇಲ್ಲು ಪೊರ್ಲಾಪನೆತ್ತ ಪಿರಾವಡು ಒಂಜಿ ದೈವಾನುಕೂಲದೊಟ್ಟಿಗೆ ಅನೇಕ ಜನಕುಲನ ಸಂತೃಪ್ತ ಭಾವನೆ ಎತ್ತನು ಎಂಕಲ್ನ ಇಲ್ಲು ಪನ್ಪುಣೆ ಅಂತ ಒಂದಿರಕ್ಲೆ ಎಂಕಲ್ನ ಇಲ್ಲು ಎಂಕ್ಲೆ ಒಂಜಿ ಇಲ್ಲು ಕಟ್ಟಣ ಇದಾದ ಇಲ್ಲು ಪೊರ್ಲಾತನೆ ಒಟ್ಟು ಕುಟುಂಬದ ಇಲ್ಲು ಬಂಡ ಒಂಜಿ ಮಲ್ಲ ಆಲದ ಮರ ಎತ್ತ ಲೆಕ್ಕ ಐನ ಬರಿಟ್ಟು ಒಂಜಿ ನಿರೆಲ್ ದೆತ್ತೋ ನೀರೆ ಏತೋ ಪಕ್ಷಿ ಬದುಕುಲು ಮಾತ ನೀರೆ ನಿರೆಲ್ ದೆತ್ತೋ ಲೆಕ್ಕನೆ ಆ ಇಲ್ಲು ಬಂಡ ಸಾದಿ ಬೋಪನೆ ಎಲ್ಲ ಒಂಜಿ ಬತ್ತು ನೀರು ಕೊರ್ದು ಕೊರ್ದು ಬತ್ತನ ಕಷ್ಟ ಸುಖವನ್ನು ಬಿಂದು ಅಕ್ಲೆಗೆ ಒಂಜಿ ಉಂದುವಾಪನಂಚಿನ ಇಲ್ಲಿ ಕುಟುಂಬದಲ್ಲಿ ಬಹುಶಃ ಸಿರಿಮುಡಿ ಪನ್ಪುಣಂಚಿನ ತರವಾಡದ ಇಲ್ಲಿ ನಾಲ್ ರಾಜ್ಯ ಊರುಗಳ ಒಂಜಿ ಮಾದರಿ ಯಾವು ದೇಪಣ್ಣ ಮೂಲ ಪ್ರತಿ ಒಂಜಿ ವಿಷಯ ಅಲ್ಲ ಮೂಲ ತಾಪಾಪನಂಚಿನ ಚ ಇರೆಗ ಅಗಿಲ್ದ ಪುರ್ತುಗ್ ಬೋಡಾಪನಂಚಿನ ಪರಿಕರಲೊಪ್ಪು ಅಗಿಲ್ದ ನಿಯಮಲು ಆದುಪ್ಪು నేను మన ಪ್ರತಿ ಒಂಜಿ ಎಲ್ಲ ಕ್ರಮಬದ್ಧವಾದ ಮಂತದನ್ನು ಒಟ್ಟು ಪ್ರತಿ ಕುಟುಂಬಡ್ಲ ಪ್ರತಿ ಕುಟುಂಬಡ್ಲ ಇಂಚಿನೊಂಜಿ ಇಂಚಿತ್ತನೊಂಜಿ ವ್ಯವಸ್ಥೆ ಬರೋಡು ಒಂದು ಪನ್ಪುಣೆ ಪ್ರತಿ ಕುಟುಂಬಡ್ಲ ಓಲ್ಲ ಇನ್ನು ಕುಟುಂಬ ಪದ್ಧತಿಲು ದಾಯಗೆ ನಾಶಾತ ಪಂಡ ಒರಿಯಕ್ಕೊರಿ ಆ ಭಾವನೆಲು ನಮ್ಮಡ ಇಜ್ಜಂದೆ ಪಂಡ ಆ ಭಾವನೆನೇ ಇಜ್ಜಿ ನಮ್ಮಡ ಇನಿ ಪ್ರತಿ ಒರಿಯಾಗ್ಲ ಇಂಜಿನ ಅಂದು ಕೇಂಡ ಅನೇಕ ಜಾಗಲಿಡಿ ಇನಿ ಕಂಬಳ ಎತ್ತನ ಕಮರದೀನ್ರಿ ಜಾಗ ಎತ್ತನ ಪಾಲು ಪಾಡ್ನು ಪಾಲು ಪಾಡ್ನು ಜಾಗೆ ಪಾಲು ಪಾಡ್ನು ಗಲಾಟೆ ಡುಂಬಿ ಕೇಸ್ ಮನ್ಪುನು ಅಂಚ ಮನ್ಪುನು ಇಂಚ ಒಟ್ಟಿರೆ ಕುಟುಂಬದ ಒಳಗಡೆ ಆನಿ ಒಂಜಿ ದಿನಲ ನಂಗೆ ಒಟ್ಟಿಗೆ ಸೇರಂದ ನಂಚಿನ ಸ್ಥಿತಿ ಇತ್ತು ಅಣ್ಣ ಮೂಲು ಅವು ನಿಜವಾದ ಅಂಚಿನ ಇಂಚಿನ ಸಮಸ್ಯೆ ಲಜ್ಜಂದೆ ಈ ಊರ್ದಕ್ಕೆಲ್ಲ ಒಂಜಿ ಕುಟುಂಬದ ಲೆಕ್ಕ ಸೇರಿದು ನಾವು ಬಾರಿ ಮಲ್ಲ ಪೊರ್ಲುದ ವಿಜಯ. ಇನ್ನು ನಂಗೆ ಅನೇಕ ಜಾಗಲಿಡು ಕೆಲವು ಪದ್ಧತಿಲಿಡು ಮಾತ they ಗ್ರಾಮ ಪದ್ಧತಿಲಿಡ್ಲ ನಮ್ಮ ತೋಪ ಇನಿ ನಮಕ್ ಇನಿ ಜಾಗೆಗೆ ಪಾಲು ಜಾಗೆಗೆ ತೊಂದರೆ ಅಂಡ ಕೋರ್ಟು ಬೊಬ್ಬ ನಂಗೆ ಕೇಸು ಇನಿ ಕೋ ನೆಕ್ ಎಲ್ಲಿ ಇನಿ ಮರ್ಯಾದೆ ಕೊರ್ನಾಗ ಬೊಂಡೆ ಎಲ್ಲಿ ಅಂಡ ಗಲಾಟೆ ಅನ್ಪುವ ಪನಿಯಾರಜ್ಜಿನ ಗಲಾಟೆ ಅನ್ಪುವ ಆಂಡ ದೈವದ ಹಾವಭಾವ ಪೋನಾಗ ಏರೆಗಳ ಬೇಜಾರಾತುಜಿ ಇಂದು ಇಂದು ಗ್ರಾಮ ಪದ್ಧತಿ ಪನ್ಪುಣೆ ಇನ್ನು ಅನೇಕ ಜಾಗಲಿಡು ದೈವಲ್ನ ಡ್ರೆಸ್ ಬದಲಾತನ ದೈವಲ್ನ ದೈವಲ್ನ ಅಲ್ಪ ಮನ್ಪುನ ಅವಸ್ಥೆ ವ್ಯವಸ್ಥೆ ಮಾತ ಮತ್ತೆ ವಿಕೃತ ನಡತೊಂದು ಯಾನಿಕೆ ಗುತ್ತುಡೋರಿ ಗಡಿಕಾರೆ ಕುಟುಂಬದ ಇಲ್ಲಲೋರಿ ಗುರಿಕಾರೆ ಆಯ್ ಕರೆಕ್ಟ್ ಬೋಡಿತೆ ಈ ಇಲ್ಲಲ್ಲಿ ಎಲ್ಲ ಕೋಲ ಆಪುಂಡ ಈ ಇಲ್ಲಲೊಂಜಿ ಎಡ್ಡೆ ರೀತಿದ ಕೋಲ ಆತನ ನೇಮ ಆತನ ಒಂಜಿ ವ್ಯವಸ್ಥೆ ಆಪುಂಡ ಆತನ ಒಂಜಿ ಮುಡಿಪು ಕಟ್ಟುಂಡ ಯಜಮಾನಿ ಪನ್ಪುಣಂಚಿನ ಇತ್ತೆ ಸಾಂತರಾಮ ಇರಂದು ಪನ್ಪುಣೆ ಪ್ರಾಯೋಡು ಇಲ್ಲೇ ಪ್ರಾಯಡಪ್ಪ ಅರೆಗೆ ಒಂಜಿ ಜವಾಬ್ದಾರಿ ಉಂಡು ಆರು ದಾದ ಅನ್ಪೀರಿ ಆರು ಇತ್ತ ಉದಾಹರಣೆಗೆ ಒಂಜಿ ದಿನ ನಿಗಂಟು ನಿಗದಿ ಆಯಿ ನೀಡ್ದು ಬುಕ್ಕ ಇರೆಗೆ ಕಟ್ಟುನಕ್ಲೇನು ಏರೇರು ವಾವ ದೆಯ್ಯೋಲಿಗೆ ಏರೇರು ಕಟ್ಟೋಡು ಅಕ್ಲೆ ಕೈತಡೆ ಪಟ್ಟಿ ಕೊರ್ಪುನು ಪಟ್ಟಿ ಕೊರ್ನಾಗ ಪನುಡಾರು ಸಂದಿನೇನ ಸೋಕುಡೆ ಪನೋಡು ಏಲ್ಯ ಏಲ್ಯಗೂ ಕೋಲ ಲಕ್ಕದುಂತೋಡು ಸಮಯ ಅನಗತ್ಯ ಪಾತಿರಲೆ ಕಜ್ಜಿ ವಿಕೃತ ಡ್ರೆಸ್ ಬಣ್ಣಗಾರಿಕೆ ಮೇತ್ ಮನ್ ಪೆರಜ್ಜಿ ಕಲ್ಲುಟ್ಟಿ ಪಂಡ ಕಪ್ಪುಲ ಬುಲ್ದುದ ಬೊಟ್ಟ ಬೊಕ್ಕ ಇರೆಗೆ ಮಂತದು ಮುಕ್ಕಾಲು ಮೂಲಿಗಳಿಗೆ ಬಿರಿದು ಎಡ್ಡೆ ಅಪ್ಪನೆ ಕೊರದು ಎಡ್ಡೆ ರೀತಿ ಪೇರು ಪಡೆದು ಇಡಬಿಡೋಡು ಪನ್ಪುಣೇನು ಪನೋಡು ಇರೆಗಿತ್ತ ಇರೆಗಿತ್ತ ಎಂಚಿನ ಮನ್ಪುನಿಗೆ ಎನ್ನಗೈತ ಯಜಮಾನಿ ಮುನ ಇನಿ ಬುಕ್ಕೊರಡದಾದ ನಲಿತ್ತು ನಾವು ಭಾರಿ ಕಾರ್ಣಿಕೋದ ದೆಯ್ಯ ಅಂದಾತನು ಇಡೀ ಮಂಡಲ ಮಂತದ ಅಬತ್ತರ ಮಂತ ಕುಸ್ತಿದೆತ್ತದು ಈ ಚೋರ್ನೊನು ಪೊಲ್ತದು ಕತ್ತಿ ಪತ್ತೊಂದು ಮೀಸದೀದು ಕುಸ್ತಿದೆತ್ತನ ದೆಯ್ಯೋಲು ಮಾತ ಬಾರಿ ಮಲ್ಲ ಕಾರ್ಣಿಕೋದ ದೆಯ್ಯೋಲು ಒಂದಾತ ಒಂಜಿ ರಾಜನ್ ದೆಯ್ಯೋಗುಲ ಅಜ್ಜೋರ್ದ ಅಜ್ಜ ಕಟ್ಟು ಕಟ್ಲೆ ಇಡೇ ಬಿಡ್ದು ಮನ್ಪುನವು ಯಾನಿಕೆನ್ನೆ ಕಟ್ಟುನಕ್ಲವಾಡು ದರ್ಶನದಕ್ಲವಾಡು ಚಾಕಿರಿದಕ್ಲವಾಡು ಸಭೆಯನ್ನು ತೃಪ್ತಿಪಡಿಸಾರೆ ಮನೋರಂಜನೆ ಮನ್ಪೇರೆ ನೇಮ ಮನ್ಪೊಡ್ಚಿ ದೆಯ್ಯೋಲೇನು ಸಂತೃಪ್ತಿ ಮನ್ಪೇರೆ ನೇಮ ಮನ್ಪುಲಿ ಅಂತ ಮನ್ಪು ದೆಯ್ಯೋಲೇನು ಮನೋರಂಜನೆಗೆ ಬೋಡಾದ ದೆಯ್ಯೋಲೇನು ಕಟ್ಟೋರ್ಚಿ ಸಾಂಪ್ರದಾಯకు అయినా ಪಟ್ಟಿನ ಕೊರ್ಪುನ ನಿಯಮ ದಾಸಾಯರೇ ಬತ್ತದ ಮುಡಿಪು ಕಟ್ಟುನ ನಿಯಮ ದಾಸಾಯರೇ ಕಟ್ಟುನವು ಕಾಲ ಕಾಲಗು ಎಡ್ಡೆ ರೀತಿದ ಸೊತ್ತುಲೇನು ಬಾರ್ದು ಬಾರಿ ಪೊರ್ಲು ಮಾತೆರೆಗ್ಲ ತೊಡಗಿಸುವಿಕೇಡು ಒಟ್ಟು ಸೇರಿದು ಕುಟುಂಬ ಪದ್ಧತಿನ ಮಂತದ ಪೋಯಿ ಒಟ್ಟು ಎಂಚಿನ ಇತ್ತಲ್ಲ ಕುಟುಂಬದ ಹಿಡಿತ ಇರೆಗೆ ಎಂಚಿನ ಬೇಲೆ ಇತ್ತಲ್ಲ ಯಜಮಾನಿನ ಕೈಟಿ ಪೊಡು ಪನ್ಪುನವೇ ಕುಟುಂಬದ ಆರಾಧನಾ ನಿಯಮ.